Hello hi ಎಂಚೆಲ್ಲಾರು ಮಾತ ಎಂಕ್ಲು ಐತಿ ದೂರ ಪೋಂದುಲ್ಲ ಗೊತ್ತಾನೆ. ಎಂಕ್ಲು ಕಲ್ಲಡ್ ಕಲ್ಲಡ್ಕಾಗಿ ಈತು ಜನ ದಾಯ ಪೋಪು ನಿನ್ನೊಂಜಿ ಕೆಲವರು ಡೌಟ್ ಇಪ್ಪುಲು. ಏತು ಜನ ಉಲ್ಲ? ಐನ್ ಜನ ಉಲ್ಲ. ದಾಯ ಪಂಡ ಖಾಲಿ ಕಜಿಪುಗು ಕೋರಿ ಕನರಿರು. ಕಜಿಪುಗು ಕೋರಿ, ಕಜಿಪು. ಅಲ್ಲ ಲೆಕ್ಕ. ಕಜಿಪುಗು ದಾಲ ಇಜ್ಜಿ, ಕೋರಿ ಕನರ ಪೋಪುನಿ. ಅಂಚ ಎಂಕ್ಲು ಏತ್ ಕಡೆ ಪೋಪುನಿ ಪೋಪುನಿ ಪಂಡದು ಕ್ಯಾನ್ಸಲ್ ಆಂಡ್. ಬೊಕ ಅಮ್ಮನೆಲ್ಲ ಬತ್ತನ ಅಂಚನೆ ಒಡೆಂಡಲ್ಲ ನಮ್ಮ ಬಲಿ ಬರಂದು ಪೋಪುಜೆ, ಬಲಿ ಬರ್ಪುನಿ. ಇಂದು ದಾದ ಕನಪುನಿ, ದಾದ ದಾದ ದೂರ ಪೋಪುನಿ. ನಾನು ಒಂಜಿ ಕಡೆ ಪೋಯಾರ ಅಂತಿದ್ದ ಅಡಿ ಅವುಲ ಆಯ್ಜಿ ಪಾಯರೆ ಐದು ಪನ್ ಹಾಂ ಐದು. ಬೊಕ್ಕ ಒಂಜಿ ಪಿರ ದೊಡ್ಡಮ್ಮನಾಡೆ ಪೋಪುನಿಂದ ಆಂಡ, ಅವುಲ ದಾದನ ಕ್ಯಾನ್ಸಲ್ ಆಂಡ್. ಲಾಸ್ಟ್ ನಮ್ಮ ಓಡಿ ಪೋಯಿ ಕಲ್ಲಡ್ಕ ಪೋಯಿ ಕೋರಿ ಕನಕ ಕಜಿಪ್ ಇಲ್ಲಲೆ ಕಜಿಪ್ ಮಂತದ್ದು ವನಸ್ ಮಂತು ಇಲ್ಲಲೆ ಕಜಿಪ್ ಮಂತದ್ದು ವನಸ್ ಮಂತು ನೆಂಚಾವು ಅಣ್ಣನ್. ಹಾಂ, ಒಂದು ಲಾಸ್ಟ್ ಮೂಜನೆದಂಜಿ ಓಕೆ ಮಾಡಿ ಮೂಜನೆದ ಓಕೆ ಬಂಡ. ತಂಬೂರು ಜಾತ್ರೆ ಅಂದಿಗೆ ಅಡಿಕಾಡೊಂದು ಒಪ್ಪೆನ ವೀಡಿಯೋ ಬಂತಂದು. ಎಂಗಲ ಕಲ್ಲಡ್ಕ ದಾಯಂದು ಕೆಂಜಿ ಕೋರಿ ಕನ್ನಾರಿ, ಕೋರಿ ಕನ್ನಾರಿಯರ ಪೋಪುನೆ ಕಲ್ಲಡ್ಕ. ಎಂಕ್ಲೆ ಮುಲ್ಕೊಂಜಿ ದಾದ ಗೊತ್ತುಂಡೆ ಮಾರ್ಗಡ್ ಗೌರ್ಮೆಂಟ್ ಬಸ್ ತಕ್ಲುಂತಾವಜ್ಜೆರಂದೆ. నేను ಈ ಸೈಡ್ ಹತ್ತುಂದೆ, ಆ ಸೈಡ್ ಅದು ಕೊನೊಪ್ಪುನಿ ಗೌರ್ಮೆಂಟ್ ಬಸ್ ತಕ್ಲು. ಹಾಂ, ಓಡಂತಿದೆ. ಈ ಈ ಕಡೆ ತಕ್ಲತ್ತು, ಆ ಕಡೆ ತಕ್ಲು, ಆ ಸೈಡ್ ಉಂಟದೆ, ಆ ಸೈಡ್ ತಕ್ಲು ಉಂತಾವ್ಜೇರು. ಓ ಸಂತಾನೆ ಉಂತದೆ ನಾವು ಮುಲ್ಪ ಉಂತ. ನಂದು ಎಂಜಿ ಪ್ರಾಬ್ಲಮ್ ದಾದ ಉಂಡ ಬಸ್ ಉಂತಾವನೆ ಏಜಿ ರಾಮೇಟ ಅದು ಆಮೇಟ ಅದು ಬಸ್ಸನ್ನು ಪಾತೊಂದು ಪೋಪೇರು. ನಾನು ಉಂತ ಕುಲ್ಲ ಅಂದೆ ಆಮೇಟ ಅದು ಬಸ್ಸನ್ನು ಕೊನೊಪ್ಪೇರು. ನಮ್ಮ ಪರ್ಮಿಷನ್ ಇದ್ದಂደ ಏರ್ನಲ್ಲ ಮಂತಿದೆ. ಎಂಗುಲ್ದುಲೆ ಕಲ್ಲಡ್ಕ ಪೋಯ ಪೋದು ಎಂಜ ಮೀನು ಮೀನು ಅಂತೆ ಮೀನು ಕಣ ಇಜ್ಜದ. ಹಾ ಹಾ ಪೂರ ದೇಶದ ಅತ್ತೆ. ಬೊಕ ತೂಲೆ ಸುಲತಾಗ ನಿಂಗೆರೆ ಮಟನ್ ಮಟನ್ ಕನ. ಯಾನ್ ಮಟನ್ ತಿನ್ಪುಜಾವೆ, ಎಂಕ್ ನಿಂಗೆರೆ. ಅಲೆಗ್ ಹೋಟೆಲ್ ತಂದು ಪೋದು ಎಂಚಿನ ಪೂರ ನಿಂಗಯ್ಯ ನೈನ್ ಪನ್ಪುಜಾಲ್ ತೂಲೆ ಅಲ್ಲ. ತುಪ್ಪ ದೋಸೆ, ಜ್ಯೂಸ್, ದಾಳಿಂಬೆ ಜ್ಯೂಸ್. ಜ್ಯೂಸು, ಹಾ, ಮಸಾಲೆ ದೋಸೆ. ಮಸಾಲೆ ತಿನ್ನಮ್ಮ. ಆಂಡಲ ಮಸ್ತ್ ತೂಲೆ ಹೋಟೆಲ್ ನಿಂಗಂಡಲ ಮುಗುಲು ಒಲ್ಲ ಪೋಯಿನವಲು ಪೇರಂಗಾಯಿ ಪೇರಂಗಾಯಿ ನಿಂಗುನೊಂಜಿ ಉಂತಾವ್ ಜರ. ಹೆಂಗ್ ಕೊರ್ಲೆ, ಹೆಂಗ್ ಕೊರ್ತೆ? ಹಾ? ಅಬ್ಬ ತಾಗಲ್ಲ ಅವಳು ಅಂಚ ಪಾಡ್ದು ತೊಂದತ್ತ. ಹ್ಞೂ, ಪೇಂಟೆಗೆ ಹೋದು ಒಂತೆ ಫ್ರೂಟ್ಸು ಅಂತಿಂದು ಸಾಧಾರಣ ಹೋದು ಖಾಲಿ ಮಂತ್ ಬತ್ತದ. ಹ್ಞೂ, ಅದ ನಮ್ಮೊಂದು ಒಂದು ಸಾವಿರ ಪತ್ತೊಂದು ಫೋಂಡ. ಆ ಒಂದು ಸಾವಿರ ಓಲೆ ಫೋನ್ ಗೊತ್ತಾಗ್ತದೆ. ಹಾಂ. Okay, bye. Next video ತೂಕ. ಬಾಯ್ ಬಾಯ್.